ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ತುಲೆ ಅಲ್ಲಿ ಜೀವನದ ಒಂದು ಶೈಲಿ ತೈಪವೆ ತುಲೆ ಎಂಕ್ಲ ಓಡು ಪೂರ ತುಲೆ ಈ ರೀತಿ ಎಂಕ್ಲ ಬೆಂದ್ರ ಸುವಾಡ್ಪ ಪಂಡ ಈ ತಿ ಬೆಂದ್ರ ಸುವಾಡ್ದು ತುಲೆ ಇನ್ನತೆ ನೀರು ಬೆಚ್ಚ ಅದನಗ ಎಡ್ಡೆ ಬೆಚ್ಚ ಆಡು ತುಲೆ ನೀರು ಮೀಪುನ ಜಾಗ ತೈಪವೆ ಬಳೆ ತುಳೆ ಐತೆ ಇತ್ತೆ ತುಲೆ ಒಂಜಿ ಅಲ್ಲಿ ಜೀವನದ ಒಂಜಿ ಶೈಲಿ ತುಲೆ ತುಲೆ ಇನ್ನತೆ ಬಾತ್ರೂಮ್ ತುಲೆ ಮುಲ್ಪ ತುಳದೆ ಅಲ್ಪ ಪಾಟ್ನ ಸೂ ನೀರು ಕೂಡ ಬೆಚ್ಚಾಗ್ತದೆ ಇನ್ನತೆ ಮುಡ್ದ ಎಟ್ಟೆ ಬೆಚ್ಚಾದ ನೀರು ಪ್ರಾಗ್ಲೆ ನೀಡಿ ತುಲೆ ನೀರು ಈ ರೀತಿ ಉಂಟು ಈ ರೀತಿ ಉಂಟು ಮುಕ್ಕೊಂದು ಇಂಗ್ಲಿಗೆ ಚೌಳ ನೀರು ಬೋರ್ಡ್ ನಂತರ ತುಲೆ ಈ ರೀತಿ ಬರೋದು ಬುಕ್ಕ ಅಂಚಲ ದಿಗ್ಗದೆಲ್ಲ ಟಾಯ್ಲೆಟ್ ಬೋರ್ಡ್ ತಲೆ ಅವಳ ಒಂಜಿ ವ್ಯವಸ್ಥೆ ಉಂಟು. ಇವತ್ತು ಫ್ರೆಂಡ್ಸ್ ಈ ಅಲ್ಲಿ ಜೀವನದ ಒಂಜಿ ಎಂಕ್ಲ ಒಂಜಿ ಅಲ್ಲೆಡೆ ಎಂಕಲ ಎಂಚಿನ ಪೂರ ಸಿಸ್ಟಮೆಟಿಕ್ ಅದು ಮಂತದಿದ್ದ ತೊಳೆಗೆ ಪಂಡ ಕೃಷಿಕರು ಈ ಒಂದು ರೀತಿ ಎಲ್ಲ ಡೆವಲಪ್ ಆದ ಎಂಕ್ಲ ಮಂತದ ಪಂಡ ನಮ್ಮ ಎಂಕ್ಲ ಪೂರ ಪಿದೇಟಿಗೆ ವರ್ಕ್ ಮಂತದಪ್ಪ ಪಂಡ ಅಲ್ಲೆಡೆ ಈ ರೀತಿದ ಒಂಜಿ ಸಿಸ್ಟಮೆಟಿಕ್ ಆದ ಎಂಕ್ಲ ಮೀಪ ಟೌನ್ ನಡದಿಗ್ಲಾಗ ಈಟರ್ ಪೂರ ಪ್ರತಿ ಒಂಜಿನ ಕೊಡು ಬಟ್ ಮೂಡು ದುವೇ ಈಟರ್ ತುಲೆ ಎಂಕ್ಲ ಈಟರ್ ಈ ರೀತಿ ಕೊಡುದ್ರೆ ಒಂದು 24 hours ಬೆಚ್ಚ ನೀರು ಪಂಡ ಈ ಮಂಡ್ಯ ಚೆಂಬುದ ಮಂಡ್ಯ ಹೊರ ಬೆಚ್ಚ ಮಾತ್ರ ಸೀದ ಫುಲ್ ಫ್ಯಾಮಿಲಿ ಮೆಂಬರ್ ಬಿಯುಡಿ ಪಂಡದಿಗ್ಲಾಗ ಕರೆಂಟ್ ಬಿಲ್ ಇಂಚಿ ದಾಲಜಿ ಕಾಳಿ ಒಂಜಿ ನ್ಯಾಚುರಲ್ ಆಯ್ನ ಕಣಕ್ಕೂತನಾರು ಸೂಪ್ ಹೊತ್ತರೆ ಬೆಚ್ಚ ಬಂತದ ನೀರ ಬಾರಿ ಖುಷಿ ಆಗುದು. ಸೊ ಈ ವಿಡಿಯೋ ಇಷ್ಟ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಬತ್ತೋದು. ಬಾಯ್ ಬಾಯ್.